ವೀಕ್ಷಕರಿಲ್ಲ ಸೊನ್ನೆಲು ಯಾನು ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗೆ ನಿಕ್ಲೆ ಮಾತೆರೆಗ್ಲ ಮೂಕೆಡ್ ಎತ್ಕೊಂಡೊಂದಿರ್ಲೆ ಇನಿ ನಮ್ಮ ಕುಡ್ಲದ ಸ್ಪೆಷಲ್ ಕಡ್ಲೆಬಜಿಲ್ ಎಂಚ ಮಲ್ಪುನ ತೂಕ ಫಸ್ಟ್ಗೆ ಆ್ಯನ್ ಮೂಲು ಕಡ್ಲೆ ಕಪ್ಪು ಕಡ್ಲೆನ ಬೊದುಲಿಯರೆ ಪಾಡ್ದಿತ್ತೆ ರಾತ್ರಿ ಪಾಡ್ದಿತ್ತೆ ಅಂಚ ಬೊದುಲ್ದುಂತುಲೆ ಇತ್ತೆ ಒಂದೊಂಜಿ ಮೂಜಿ ಸಲ ಲೊಂಬುದು ಕೊಣತ್ತೆ ಐಕ್ ಚೂರು ಉಪ್ಪು ಬೊಕ ಒಂತೆ ನೀರು ಪಾಡ್ದು ಬೆಯ್ಯರೆಗ್ ದೀಪೆ ಬೊಡನ ಕುಕ್ಕರ್ಡ್ಲ ಬೇಪೋಲಿ ಯಾಮೂಲೊಂಜಿ ತೋಪುಡೆ ಬೇಯರೆ ದಿವೊಂದುಲ್ಲೆ ಒಂದು ನಮಕ್ ಕಡ್ಲೆದ ಡಬ್ಬಲ್ ನೀರು ಪಾಡೋಡು ಅವು ನೀರು ಆಜೋಡು ಆತುಲೆ ಇದನ್ನು ಬೇಯರದೆಯೇ ಶೋಕು ಬೇಯೋಡು ಮಸ್ತ್ ಬೇಯ್ತು ಪಂಡ ಸ್ಮ್ಯಾಶ್ ಆವೋಡು ಬೇಯ್ದು ಆತು ಶೋಕು ಬೇಯೋಡು ತುಲೆ ಐತೆ ಒಂದು ಬೇಯ್ತಂಡು ಐತೆ ನೀರ್ಲ ಪೂರ ಆಜೊಂದು ಬತ್ತನು ಒಂತೆ ನೀರುಂಡು ಇತ್ತೆ ಒಂದು ಬೇಯ್ತಂಡು ತುಲೆ ತೊಚ್ಪವಂಜಿ ತುಲೆ ಈತು ಸೋಕು ಬೇಯೋಡು ಒಂದು ಈತು ಬೇಯ್ತಂಡು ಆಂಡ್ ನಮ್ಮ ಒಂದೇನು ಗ್ಯಾಸ್ ಬಂದ್ ಮಲ್ತದು ದೀಕ ಐಟ್ ಒಂತೆ ನೀರು ಇಪ್ಕೊಂಡು ಅವು ಉಪ್ಪಡ ಅಂಚೆನೆ ಇತ್ತೆ ಒಂದೇನು ಗ್ಯಾಸ್ ಬಂದ್ ಮಲ್ಪೆ ಕಡ್ಲೆ ಬಜಿಲೆ ಮಸ್ತ್ ಒಂಜಿ ಶೋಕು ಕಾಂಬಿನೇಷನ್ ನಮ್ಮ ಕುಡ್ಲಡ್ ಒಂಜಿ ಸ್ಪೆಷಲ್ ಆದ ಒಂಜಿ ಬ್ರೇಕ್ಫಾಸ್ಟ್ ಒಂಜಿ ರೆಸಿಪಿ ಒಂದು ಇತ್ತೆ ಒಂಜಿ ಬಾಣಲೆನ ಗ್ಯಾಸ್ ಹಿಡ್ದಿಯೆ ಐಕಿಯಾನ ಫಸ್ಟ್ಗೆ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆ ಮುಲ್ತಾರದ ಎಣ್ಣೆ ಪಾಡಿಯೆ ಬೊಕ್ಕ ಒಂಜಿ ರಡ್ಡ್ ನೀರುಳ್ಳಿ ಕಟ್ ಮಲ್ತಿ ಒಂದಿತ್ತೆ ಅವೆಲ್ಲ ಪಾಡ್ದು ಫ್ರೈ ಮಲ್ಪೊಡು ಒಂದೇ ನಮ್ಮ ಕಂದು ಬಣ್ಣ ಬನ್ನೆಟ ಫ್ರೈ ಮಲ್ಪರೇಜಿ ಒಂತೆ ಫ್ರೈ ಆಂಡ ಯಾವು ಐತ ಪಜ್ಜಿ ವಾಸನೆ ಪೋಂಡ ಯಾವು ತುಲೆ ಐತೆ ಒಂದು ಫ್ರೈ ಆಂಡ್ ಒಂದೇ ನಮ್ಮ ಒಂಜಿ ಬೌಲ್ಗೆ ದೆತ್ತಿ ಒನ್ಗ ಒಂದೇನು ಇಂಚ ದೆತ್ತಿದು ಬೊಕ್ಕ ಅವೇನು ಮಿಕ್ಸ್ ಮಲ್ಪೋಡು ಐಕ್ ಕಡ್ಲೆಗೆ ಇದು ತುಲೆ ಐಕ್ಯಾನ್ ಒರಿದಿನ ಎಣ್ಣೆಗೆ ಒಂಜಿ ಸ್ಪೂನ್ ನೆಯ್ಯಿ ಪಾಡಿಯೆ ಇತ್ತೆ ಸಾಸಿವೆ ಪಟಪಟ ಪನ್ನಗ ನಮ್ಮ ಬೇರ್ ಸೊಪ್ಪು ಪಾಡೋಡು ಒಂದು ಬೇವಿರೆ ಕಮ್ಮೆನ ಬನ್ನಗ ನಮ್ಮ ನೆಕ್ಸ್ಟ್ ಚೂರು ಮಂಜಲ್ದ ಪುಡಿ ಪಾಡಿಯೆ ಚೂರು ಯಾವ ಚಿಟಿಕೆದಾತು ಇದು ತುಲೆ ಒಂದೊಂದು ಚೂರು ಇಂಚ ಫ್ರೈ ಮಲ್ತಿಗೆನ ನೆಕ್ಸ್ಟ್ ನಮ್ಮ ಮುಂಚಿದ ಪುಡಿ ಖಾಲಿ ಮುಂಚಿದ ಪುಡಿ ನಿಡ್ದಾಲ ಹೆಚ್ಚಿ ಖಾಲಿ ಅವೇನು ಪಾಡೋಡು ಇಲ್ಲಲೆ ಮಲ್ದಿನ ಮುಂಚಿದ ಪುಡಿ ಪಾಡಿಯೆ ಇತ್ತೆ ನೆಕ್ಸ್ಟ್ ನೆಕ್ ತಾರೈನ್ ಪಾಡ್ದು ಶೋಕು ಫ್ರೈ ಮಲ್ಪೊಡು ಒಂಜಿ 3 ನಿಮಿಷ ಶೋಕು ಇಂಚ ಫ್ರೈ ಮಲ್ಪೊಡು ಮುಲ್ಪೆಯನ್ನು ಉಪ್ಪು ಪಾಡುಜಿ ದಯಪಂಡ ನಮ್ಮ ಕಡ್ಲೆಗೂ ಉಪ್ಪು ಪಾಡ್ದ ಅಂಚ ನೆಕ್ಕ ಉಪ್ಪು ಪಾಡುಜಿ ನಮ್ಮ ಕಡ್ಲೆ ಹಿಡಿತಿನ ನೀರಿನ ನೆಕ್ಕ ಪಾಡುವ ಅಂಚದು ಉಪ್ಪು ಪಾಡಿನ ಅಗತ್ಯ ಹೆಚ್ಚಿನಟೆ ಇತ್ತೆ ಒಂದು ಮಿಕ್ಸ್ ಆಂಡ್ ಗಮ್ಮಂದು ಪರಿಮಳ ಬರೋದುಂಡು ಈತ ನಮ್ಮ ನೆಕ್ಕ ಸಕ್ಕರೆ ಪಾಡೋಡು ನಿಗಲೆ ಏತ್ ಚೀಪೆ ಬೋಡ ಆತ ಸಕ್ಕರೆ ಪಾಡಲೆ ಏನೊಂಜಿ 4 ಸ್ಪೂನ್ ದಾತು ಪಾಡಿಯ ಸಕ್ಕರೆ ಜಾಸ್ತಿ ಚೀಪೆ ಬೊಡ್ಚಿ ದೇಪಣ ನಮ್ಮ ನೆಕ್ಸ್ಟ್ ಕಾಂಬಿನೇಷನ್ ಆದ ನೆಕ್ಕ ಬಜಿಲ್ ಪಾಡೊಂದುಲ್ಲ ಅಂಚ ಇತ್ತ ತುಲೆ ಒಂದು ಕಡಲೆ ಬೇಯ್ಪದಿನ ಒಟ್ಟಿಗೆ ಪಾಡೋಡು ಐತ ನೀರ್ದೊಟ್ಟಿಗೆ ಐಕೆ ಪಾಡ್ದು ಒಂದೇನು ಇಂಚ ಬೆರವಡು ತುಲೆ ಒಂದೇನು ಇಂಚ ಬೆರದ ನಮ್ಮ ಒಂಜಿ 5 ನಿಮಿಷ ಲೋ ಫ್ಲೇಮ್ಡ್ ಮುಚ್ಚಳ ಮುಚ್ಚಿದು ದೀವೋಡು ಇಂಚ ಒಂದು 5 ನಿಮಿಷ ಇಂಚನೆ ಇಪ್ಪಡು 5 ನಿಮಿಷ ಹಾಕಿನ ತುಲೆ ಒಂದು ಶೋಕ ಬೇಯ್ತದಂಡು ಬೊಕ್ಕ ಮಿಕ್ಸ್ ಆತನ ಒಟ್ಟಿಗೆ ತಾರೈದೊಟ್ಟಿಗೆ ಇತ್ತೆ ಸೂಪರ್ ಅದು ಕಮ್ಮೆನೆಲ್ಲ ಬರೋದುಂಡು ನಮ್ಮ ಇತ್ತೆ ನೆಕ್ಸ್ಟ್ ನೆಕ್ ನೀರುಳ್ಳಿ ಫ್ರೈ ಮಲ್ತದ ಒಂದತ ಅವೇನು ಮುಲ್ಪ ನೆಕ್ಕ ಪಾಡೋಡು ನಮ್ಮ ಫ್ರೈ ಮಲ್ತಿತ್ತಿನ ನೀರುಳ್ಳಿನ ನಿಕ್ಲೆ ಬುಡನ ನೀರುಳ್ಳಿ ಜಾಸ್ತಿ ಇಷ್ಟ ಅಂಡ ಜಾಸ್ತಿಲ ಪಾಡೋಲಿ ಶೋಕ್ ಹಾಕೊಂಡು ಯಾಮೂಲ್ ರಡ್ಡು ನೀರುಳ್ಳಿ ಹದೋತ ಪಾಡ್ದೆ ಇತ್ತದಲ್ಲೇ ಒಂದೇನು ಮಿಕ್ಸ್ ಮಲ್ತದು ಒಂದು 2 ನಿಮಿಷ ಮಿಕ್ಸ್ ಮಲ್ತದು ಬೊಕ್ಕ ಗ್ಯಾಸ್ ಬಂದ್ ಮಲ್ತಂಡ ಆಂಡ್ ನಮ್ಮ ಕಡ್ಲೆ ರೆಡಿ ಆಂಡ್ ನನ್ನ ನೆಕ್ಕೊಂಜಿ ಕಾಂಬಿನೇಷನ್ ಬಜ್ಜಿಲ್ ಎಂಚ ಮಲ್ಪನೊಂದು ತೂಕ ಇತ್ತೆ ಒಂದು ಯಾನೊಂದೇನು ಗ್ಯಾಸ್ ಬಂದ್ ಮಲ್ತೆ ಇತ್ತೆ ಕಡ್ಲೆ ಸೈಡ್ ದೀಕ ನಮ್ಮ ಬಜಿಲ್ಗೆ ಎಂಚ ಮಲ್ಪನ ತೂಕ ಇತ್ತೆ ಗ್ಯಾಸ್ ಯಾನೊಂಜಿ ಬಣಲೆ ದಿಯೆ ಐಕ ಮುಲ್ಪ ಯಾನೊಂಜಿ 2 ಸ್ಪೂನ್ ದಾತ್ ನೆಯ್ಯಿ ಎಣ್ಣೆಲ್ಲ ಯೂಸ್ ಮಲ್ಪೊಲಿ ಆಂಡ ನೆಯ್ಯಿ ಮಸ್ತ್ ಕಮ್ಮೆನ ಬರ್ಪುಂಡು ನೆಕ್ ಉರ್ದ ಬೇಳೆ ಒಂಜಿ ಸ್ಪೂನ್ ದಾತು ಉರ್ದ ಬೇಳೆ ಕಾಯಿಗಿನ
1 ಸ್ಪೂನ್ ದಾತು ಸಾಸಿವೆ ಪಟಪಟ ಪನ್ಕಿನ ಬೇರ್ ಸೊಪ್ಪು ಬೋಡಂಡ ಉಣ್ಗೆಲ್ ಮುಂಚಿ ಅಂಡ ಕೆಂಪು ಮುಂಚಿಲ ಮೂಲ ಕಟ್ ಮಲ್ತದು ಪಾಡೊಲಿ ಯಾನ್ ಮೂಲ ಪಾಡ್ದಜಿ. ನೆಕ್ಸ್ಟ್ ಚೂರು ಮಂಜಲ್ದ ಪೊಡಿ ಅವಿನ ಚೂರು ಫ್ರೈ ಮಲ್ತು ಹಾಕಿನ ನಮ್ಮ ಮುಂಚಿದ ಪೊಡಿಲಾತೆ ಅವೇ ಸೇಮ್ ನಮ್ಮ ಇಲ್ಲಡ್ ಮಲ್ದಿನೇ ಮುಂಚಿದ ಪೊಡಿ ಅವೆಲ್ಲ ಚೂರು ಫ್ರೈ ಆವಡು ಫ್ರೆಂಡ್ಸ್. ಗ್ಯಾಸ್ ಫ್ಲೇಮ್ ಮೆಲ್ಲದಿಲೆ ಇದೊಂದು ಚಿಟಿಗೆ ದಾತು ಉಪ್ಪು ಪಾಡಿಯ ಬೊಕ್ಕ ನಮ್ಮ ತಾರೈ ಒಂದೆಲ್ಲ ಅಂಚನೆ ಫ್ರೈ ಮಲ್ಪೊಡು ಶೋಕು ಇಂಚ ಫ್ರೈ ಮಲ್ತದು 2 ನಿಮಿಷ ಫ್ರೈ ಮಲ್ತದ ಹಾಕಿನೆ ನಮ್ಮ. ನೆಕ್ಸ್ಟ್ ಸಕ್ಕರೆ ಒಂಜಿ 7 ಚಮಚ ಸಕ್ಕರೆ ಪಾಡಿಯಾನು ಇತ್ತೆ ಒಂದೆಂತುಲೆ ಗ್ಯಾಸ್ ಇತ್ತೆ ಆನ್ ಉಂಡು ಫ್ಲೇಮ್ ಇತ್ತೆ ಒಂದೆಂದು ಚೂರು ಇಂಚ ಮಿಕ್ಸ್ ಮಲ್ತದ ಹಾಕಿನೆ ನಮ್ಮ. ಗ್ಯಾಸ್ ಬಂದ್ ಮಲ್ಪೊಡು ಜಾಸ್ತಿ ಪೊರ್ತು ಬೊಡ್ಚಿ ಸಕ್ಕರೆ ಪಾಡ್ದು 2 ನಿಮಿಷ ಇಂಚ ಮಿಕ್ಸ್ ಮಲ್ತದು ಗ್ಯಾಸ್ ಬಂದ್ ಮಲ್ತದು ಮುಚ್ಚಳ ಮುಚ್ಚಿದು ದೀವೋಡು ತುಲೆ ಐತೆ. ಗ್ಯಾಸ್ ಬಂದ್ ಮಲ್ತೆ ಮುಚ್ಚಳ ಮುಚ್ಚಿದು 2 ನಿಮಿಷ ದೀಪೆ ಸಕ್ಕರೆ ಅಡಿಗೆ ಕರ ಉಂಡು ದಯಪಂಡ ಬೆಚ್ಚ ಎತ್ತಿನ ಬಣ್ಣಲೆ ಅಂಚ ತುಲೆ 2 ನಿಮಿಷ ಹಾಕಿನ ಮುಚ್ಚಳದ ಎತ್ತೆ ತುಲೆ ಒಂದು ಸಕ್ಕರೆ ಶೋಕು ಮೆಲ್ಟ್ ಆತಂಡು ಇತ್ತೆ ನಮ್ಮ ಬಜಿಲ್ ಪಾಡೋಡು ತುಲೆ ಒಂದು ಬಜಿಲನ್ನು ಪಾಡ್ದು ಶೋಕು ಮಿಕ್ಸ್ ಮಲ್ಪೊಡು ಇಂಚ 2 ಚೌಂಟುಡು ನಮ್ಮ ಇಂಚ ಮಿಕ್ಸ್ ಮಲ್ಪೊಡು ಬೊಕ ಅರತ್ತಿತ್ತಂಡ ಒಂಜಿ ವೇಳೆ ಚಪ್ಪೆ ಆದಿತ್ತಂಡ ಕೈಟಲ ಮಿಕ್ಸ್ ಮಲ್ಪೊಡಿ ಆಯ್ನಾತ ನಿಗುಲು ಒಂದು ಚಪ್ಪೆ ಹಾಕಿನೇ ಬಜಿಲ್ ಪಾಡ್ಲೆ ಬೆಚ್ಚ ಇಪ್ಪನ ಬಜಿಲ್ ಪಾಡಿಯರೆ ಪೋಡ್ಚೆ ಬಜಿಲ್ ಅಡೆಗೆ ಗಟ್ಟಿ ಆಪುಂಡು ಬೊಕ ಆಯ್ತ ಶೇಪೆ ಚೇಂಜ್ ಆಪುಂಡು ಬಜಿಲ್ ಅಂತರ ಫ್ರೈ ಆಯ್ಲಕ್ಕ ಆಪುಂಡು ನಮಕ್ ಬಜಿಲ್ ಫ್ರೈ ಆವರೆ ಬಲ್ಲಿ ತುಲೆ ಒಂದಿತ್ತೆ ಚೌಲಿ ಆಯ್ ಬೊಕ್ಕನೆ ಪಾಡಿ ಚೂರು ಕೈಟ್ ಇಂಚ ಮಿಕ್ಸ್ ಮಲ್ತೆ ಅಂಚ ಶೋಕ್ ಮಸಾಲ ಪತ್ತದ ರೆಡಿ ಆಡ್ ನಮ್ಮ ಬಜಿಲ್ ತುಯರತ್ತ ಫ್ರೆಂಡ್ಸ್. ಕಡ್ಲೆ ಬಜಿಲ್ ದಿಢೀರಾದ ಒಂಜಿ ಬ್ರೇಕ್ಫಾಸ್ಟ್ ಅಂಚನೆ ಮಸ್ತ್ ಇಷ್ಟ ಆಪುಂಡು ನಿಗುಲು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಎಂಚಾತನಂದು ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆ. ನಮ್ಮ ಮ್ಯಾಂಗ್ಳೂರ್ ಸ್ಪೆಷಲ್ ಕಡ್ಲೆ ಬಜಿಲ್ ಒವೆ ಹೋಟೆಲ್ ಪೋಂಡ ಒಂದು ಮಸ್ತ್ ಫೇಮಸ್ದ ಒಂಜಿ ತಿಂಡಿ ನಿಕ್ಲು ಖಂಡಿತ ಅವರ ಟ್ರೈ ಮಲ್ತದು ಎಂಚಾತನಂದು ಪನ್ನೆರೆ ಮರಪೊಡ್ಚಿ ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಆಡಂದು ಎನ್ನಿವೆ ಒಂಜಿ ಚಾದೊಟ್ಟಿಗೆ ಮಸ್ತ್ ಶೋಕ್ ಆಪುಂಡು ನಿಕ್ಲೆ ಮಾತೆರೆಗ್ಲ ಈ ವಿಡಿಯೋ ತುಯಿನೈಕ್ ಮಸ್ತ್ ಧನ್ಯವಾದ. ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪೊಡ್ಚಿ.